ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಎಂಚಲ್ಲಾರು ಮಾತೆಲ್ಲ ಸೌಖ್ಯ ಅಂದೇನುವೆ ಬೊಕ್ಕ ಏನ ಪಂಡ ಇತ್ತೆ ಬಯ್ಯ ವ್ಲಾಗ್ ಮಾಡ್ತಂದಿಲ್ಲ ಹೆಂಗೆ ವ್ಲಾಗ್ ಮಲ್ಪರ್ನು ಜಾಸ್ತಿ ಟೈಮ್ ತಿಕ್ಕೊಂದು ದೇ ಪಂಡ ದ್ಯಾಗನ್ ಪನ್ಪ್ಯಾನ್ ಈಜಿನ ದಿನಾಲ ಏನಾರ ವ್ಲಾಗ್ ಮಲ್ತೊಂದಿತ್ತಾನ ಇತ್ತೆ ಹೆಂಗೆ ಪುರ್ಸೊತೆ ತಿಕ್ಕುಜಿ ಪಂಡ ಯಾನು ಮಾಮಿಲ್ಲ ಪೊಪ್ಪೆ ಕಾಂಡೆ ಹರೆಗೆ ಒಂಚೂರು ಹುಷಾರಿಜ್ಜಿ ಅಂಚ ಅದಲ್ತ ಪೂರ ಬಯ್ಯ ಬರ್ಪಿನ ಅಂಚದ ವ್ಲಾಗ್ ಅಲ್ಪ ಪೂರ ಹಿಂಗೆ ಮಲ್ಪರೆ ಸಮಾಪುಜಿ ಅಲ್ಪ ಪೂರ ಮಲ್ಪುಲ್ಲ ಇಜ್ಜಿ ವ್ಲಾಗ್ ಪೂರ ಇಲ್ಲ ಬರ್ತದೆ ಏನು ವ್ಲಾಗ್ ಮಾಡ್ಕೊಂಡು ಇತ್ತೆ ಇಲ್ಲ ಬರ್ತದೆ ಬೈದೆ ಇಲ್ಲ ಬರ್ತದೆ ಕುಕ್ಕರ್ ನುಪ್ಪುದಿತ್ತೆ ನಂಡ ಪೂರ ಹೋಗ್ತದೆ ಉಪ್ಪು ಒಂದು ಏನ ಮೀನು ಮೀನು ಮಾಡ್ತಿದ್ದೀಯ ನನ್ನ ಪೂರ ಐತೆ ಅಟಿಲ್ ಮಲ್ಪೋಡು ಕುಕ್ಕರ್ ರಪ್ಪ ನುಪ್ಪಾಕು ನನ್ನ ಕೈ ಪುಂಜಿ ಒಂಚೂರು ಕೊದ್ದೆ ಅಣ್ಣಾಡು ಒಂತೆ ಹರೆ ಪೂರ ಒಂಚೂರು ಉಂಡು ಅಂಚದ ಏಮಿನ್ ಪೂರ ಕೊದ್ದೆ ಅಣ್ಣಾಡು ಅಡೆ ಇನಿ ತಾಪುಡು ಬಕ್ಕ ಏನು ಪಂಡ ಇನಿ ಬೈಯಾಡು ನಿಜವಾದ ಒಂದು ಕೋಲ ಉಂಡು ಕೋಲ ಬರಂಡು ಇತ್ತೆ ಎನ್ನೊಚ್ಚಿ ಈಗ ದಿನಾಲ ಕೋಲದನೆ ವೀಡಿಯೋ ಪಾಡುವೆ ಪಂಡ ಮೊರನೆ ಪಂತ್ಯಾನೆ ಅಂತ ದಿನ ಕೋಲದನೆ ಪಾಡುವೆ ಬಂದು ದ್ಯಾ ಪಂಡ ಸುಮಾರು ಕೊಡಿಡು ಇತ್ತೆ ಎಲ್ಲೆ ರಡ್ಡು ಕೊಡಿಡುಂಡು ಇನಿ ಒಂಜಿ ಕೊಡಿಡುಂಡು ಪೋಪಿನಂಡ ಮಸ್ತ್ ದಿನಾಲ ಉಂಡು ನೆಟ್ಟೆ ಕೋಲ ಉಂಡು ಅವಳ ಕೈತಲ್ ಬೊಕ್ಕ ರಿಲೇಷನ್ ಆಗಲ್ಲ ಫ್ರೆಂಡ್ ಆಗಲ್ಲ ಪೂರ ಕೋಲ ಒಂದು ನಂಚದ ಪೋಡೆ ಹಾಕೊಂಡು ಬೊಕ್ಕ ಪಂಡ ಹಿಂಗೆ ಪೋಪಿನ ಸೈಡ್ ರೋಡ್ ಸೈಡ್ ಪೂರ ಕೋಲ ಪೂರ ಹಾಕೊಂಡು ಅವಳ ಮಲ್ಲ ದೈವವನ್ನು ಪೂರ ಕೋಲ ಹಾಕೊಂಡು ಅಂಚ ಈಗ ಪೋಡೆ ಹಾಕೊಂಡು ಪೋರೆ ಬಾರಿ ಗಮ್ಮತ್ ಹಾಕೊಂಡು ಪೋರೆ ಅಂಚದ ಇಂಕಲು ಕೋಲ ಪೋಪ ಇಂಕಲು ಇತ್ತೆ ಹೊರಮಾಂಟೆ ಗಂಜಿ ಒಣಸ್ ಕೂಡ ಆದು ಕೋಲ ಕೊಡು ಅವಳ ಹೋಗುತ್ತುಂಡೆ ಮೈಸಂದಾಯ ಮರ್ಲು ಜಿಮಾದಿನ ಆಯ್ತಾ ಕೋಲ ತೂತು ಜನ ಮರ್ಲು ಜಿಮಾದಿನ ಮೈಸಂದಾಯನ ಅಂಡ ತೂತಾನ ಮರ್ಲು ಜಿಮಾದಿನ ಪೂರ ಹೆಂಗೆ ಕೋಲ ತೂತುಜಿ ಹೆಂಗೆ ಖಾಲಿ ಯೂಟ್ಯೂಬ್ ಮಾತ್ರ ತೂತಿನ ತಂದು ಇಂಚೆ ಅಂತ ತೂತುಜಿ ಮಧ್ಯಾಹ್ನ ಒನಸ್ ಅಲ್ಲೇ ಅಲ್ಪನೇ ಇತ್ತನ ಬಾರಿ ಗ್ರ್ಯಾಂಡ್ದ ಒನಸ್ ಮಸ್ತ್ ಗಮ್ಮತ್ತದ ಒನಸ್ ಇತ್ತಲ್ಲ ಅವಳ ಆ ಕೋಲ ಗೋಲ ಪನ್ನೀರ್ದ ಕೈ ಬಂದಿರು ಮಸ್ತ್ ಗ್ರೇಟ್ ಅಂದೇ ಪನಲ್ಲಿ ಕೋಲೋದಕ್ಕೆ ಪನ್ನೀರ್ಲ ಸೇಮೆ ಏನ ಪನ್ಪಿ ಸೇಮದ ಅಂಚೆ ಉಪ್ಪಿಟ್ಟು ಬರ್ಕೊಳತ್ತೆ ಪಂದ వచ్చి ಏನೋ ಪನ್ಪೆರೆ ಹಿಂಗ ಗೊತ್ತುಜಿ ಐಕ್ ಪನ್ನೀರ್ದ ಕೈಪ್ ಮಲ್ದಿನ ಸಬೇದಾನೆ ಒಂತದಲ್ಲ ಜವಳ ರೋಡ್ ಸೈಡ್ ತಿಕ್ಕಿನಕ್ಲು ಪುನಃ ಪಂಡ ಬೇಲೆ ಪೂರ ಮಲ್ಪಿರತ್ತೆ ಅಲ್ಪದಕ್ಲು ಪೂರ ಮಧ್ಯಾಹ್ನ ಒನಸತ್ತ ಪಾಪ ಪೂರ ಬತ್ತದ ಒನಸ್ ಮಲ್ತ್ ಹೋಗ್ಪಿರ ಅಂಚ ಸಬೇಕ್ಲ ಪನ್ನೀರ್ದ ಕೈಪ್ ಕೆಲವರೆ ಮುಜ್ಜಿ ತುಂಡು ಕೆಲವರೆ ಅರ್ರ ತುಂಡು ಮುರೋದಿತ್ತುಂಡು ಅಂಚ ಮಸ್ತ್ ಗ್ರ್ಯಾಂಡ್ ಒನಸ್ ಇತ್ತೆ ಕೋಲಲ್ಲ ಮಸ್ತ್ ಗ್ರ್ಯಾಂಡ್ ಅದುಂಡು ಅಂಚದು ಇತ್ತೆ ಪೂರ ಅಟೀಲ್ ಪೂರ ಮಲ್ತದ ಬಕ್ಕ ಒಂಬರೆ ಗಂಟೆಗೆ ಅಂಚೆ ಪೋಪಿನ್ ಬೇಗ ಸ್ಟಾರ್ಟ್ ಆಪುಂಡೆ ಪಂಡ ಮಸ್ತ್ ದೈವಲ್ನ ಪೂರ ಕೋಲ ಉಂಡು ಪೂರ ಪಾತೆದ ರಿಲ್ಯಾಕ್ಸ್ ಅಂಡ್ ಬೊಕ್ಕ ಹಿಂಗೆ ಮೊದಲು ತೋಪುಂಡು ಬೊಕ್ಕ ನೆನೆ ಬಾಪುಜಿ ಐಕ್ಕೋಸ್ಕರ ಪರ ಬಂದು ಬೊಕ್ಕ ಹೆಂಗೆ ಸುಮಾರು ವೀಡಿಯೋ ಪೂರ ಮಲ್ಪರೆ ಹೆಂಗೆ ಪಂಡ ಅವ್ಲು ಉಪ್ಪುತ್ತೆ ಮಾಮಿನೆಲ್ಲ ಉಪ್ಪುತ್ತೆ ಅಲ್ಲಿ ಹಿಂಗೆ ವೀಡಿಯೋ ಪೂರ ಮಲ್ಪರೆ ಹೆಂಗೆ ಸಮ ಆಯ್ಕೆ ಇಲ್ಲ ಬತ್ತಾಗ ಒಂಜಿ ಎಂಜಿ ವೀಡಿಯೋ ಮಲ್ಪುನು ಕೆಲವರ ಇಲ್ಲ ಬತ್ತದಿಲ್ಲ ಹೆಂಗೆ ಮಲ್ಪರೆ ಹಾಕ್ತಿದ್ದೆ ಆ ಪಂಡ ಹೆಂಕ ಜೋಕುನ ಪೂರ ಬೇಲೆ ಹಾಕುನ ಅಂಚದು ಹೆಂಗೆ ದಾಳ ಮಲ್ಪರೆ ಹಾಕ್ತಿ ಮಲ್ಪಡಂದೇನು ಪೆಪ್ಲ ಅಂಚೆನೆ ಬೊಕ್ಕ ಐತೆ ಅಟಿಲ್ ಮಲ್ಪೇನೆ ಈಟ ಅಟಿಲ್ ತುಲೆ ಏನ ಮೀನು ಪನ್ಪೆನಿಕ್ ಪನ್ಪೆನಿಕ್ಲಿಗ ತುಲೆಂದು ಕಿಡ ಪನ್ಪೇರು ಹೊರಕೇನ ಪನ್ಪೇರು ಕಿಡ ಮಲ್ತಿ ತಿನ್ನೊಂಡು ಅರೆಪ್ಲುಂಡು ಇತ್ತೆ ನನ್ನ ಕೈಪ್ ಕೊದ್ದೆ ಅದೇ ಆಗ್ಬೇಕ ಅವಳು ಇಲ್ಲ ಕೋಲದಡೆ ಪೋದ ಆಗ್ಬೇಕ ಯಾನಿಕ್ಲಿಗೆ ವೀಡಿಯೋ ಮಲ್ಪೆ ಕೋಲದ ಪ್ಲೀಸ್ ಚಾನಲ್ ಸಪೋರ್ಟ್ ಮಾಡಲಿ ಪ್ಲೀಸ್ ಎನ್ನ ಚಾನಲ್ನು ತೂಲೆ ಯಾನ್ ಬಂಗ ಬತ್ತದು ಯಾನು ವೀಡಿಯೋಸ್ ಪೂರ ಮಲ್ಪುನು ಅಂಚದು ಮಾತೆಲ್ಲ ನನ್ನ ಚಾನಲ್ಗೊಂದು ಸಪೋರ್ಟ್ ಮಲ್ಪಲೆ ಯಾನು ಫ್ರೀ ಇಜ್ಜಿಲ್ಲ ಫ್ರೀ ಮಲ್ತದು ಯಾನ್ ವೀಡಿಯೋ ಪೂರ ಮಲ್ತೊಂದಿಲ್ಲ ಯಾನು ಒಂಜಿ ದಿನ ವೀಡಿಯೋ ಪಾಡ್ಜಿಡನೆ ಎಂಕೆ ಅಂತ ಸಮಾಧಾನ ಇಜ್ಜಿ ವೀಡಿಯೋ ಪಾಡ್ದಿಜ್ಜಿ ಶೇ ವೀಡಿಯೋ ಪಾಡ್ದಿಜ್ಜಿ ಅಂಚ ಆಂಡಲ್ಲ ಯಾನು ಏನೇನೋ ಸರ್ಕಸ್ ಪೂರ ಮಲ್ತದು ವೀಡಿಯೋ ಪೂರ ಪಾಡುನು ಆಂಡ ಕೆಲವರ ಇತ್ತೆ ಕೋಲ ಪೋಪೈತೆ ಖಾಲಿ ಕೆಲವು ಕೋಲ ಪೋಪಿನ ಅಂತ ಪಂಡ ಇಂಕ ದುಮ್ಮೆ ಕೋಲ ಪೂರ ಪೋಂತಿದ್ವಿ ಈ ಸತಿ ಯಾನು ಮಸ್ತ್ ಕೋಲ ಪೋಯಿನ್ ಮಾಡ ಈ ಸತಿ ವೀಡಿಯೋಗೋಸ್ಕರ ಕೆಲವರ ಕೋಲ ಪೋಪಿನ ಆಂಡ ಏನ ಪಂಡ ಎಂಕಲ್ಲ ರಿಲೇಷನ್ ಮರನಿ ಪುರ ಅಂಡ ಅವಣ್ಣ ಎದ್ದು ಓಡ್ಬೋದು ಒಂದು ವೀಡಿಯೋ ದೆಪ್ಪಲ್ಲಿ ಅರ ಬ್ಯಾಟ್ರಿ ಡೌನ್ ಆಪು ಬೇತೆ ಕಡೆ ಪನ್ಪಿ ವೀಡಿಯೋ ದೆತ್ತದು ಹೆಂಗೆ ಸೆಂಡ್ ಮಾಡ್ಬಿಲೆ ಬಂದು ಅಕ್ಕಲು ಪಂಡ ಅಕ್ಲೆಗೆ ಗೊತ್ತಿಪ್ಪುಜಿ ಎಂಚ ದೆಪ್ಪು ಬಂದು ಅಕ್ಕಲು ಅಲ್ಪ ದೂರ ಕುಲ್ನು ಆಗಲೇ ಝೂಮ್ ಮಲ್ಪರೆ ಗೊತ್ತು ಒಟ್ರಾಸ್ ದೆಪ್ಪುನ ಆಗಲೇ ಜೀವದಾಗಲೇ ವೀಡಿಯೋ ಪುರ ಎಂಚ ದೆಪ್ಪುನ ಅಂದ ಆಂಡಲ ದೆತ್ತಿನೇ ಗ್ರೇಟ್ ಪನ್ನೋದು ಅಂಚ ಕೆಲವ್ದು ವೀಡಿಯೋ ಪುರ ಅಂಚ ಬರ್ಪುಣ ಎನ್ನ ಅಂಚದು ಪ್ಲೀಸ್ ಅಂಚ ದಾಲೆ ಎನ್ನೊಚ್ಚಿ ಒಟ್ರಾಸ್ ಪೂರ ಮಲ್ಪೆ ಬಂದು ಅಂಚ ದಾಲೆ ಇಜ್ಜಿ ಯಾನು ಅಂಚ ಪೂರ ಮಲ್ಪುಜಿ ಅನ್ ಲಾಯ್ಕ್ ಎನ್ನ ಮನಸ್ಸಿರಿ ಅನ್ ಲಾಯ್ಕ್ ಮತ್ತು ವೀಡಿಯೋ ಮಲ್ಪೋಡು ಬಂದು ದೆಪ್ಪುಡು ಆಂಡ ಅಂಚ ಕೆಲವರ ಯಾನು ವೀಡಿಯೋ ದೆಪ್ಪುನ ಜೋಕುಲು ಎನ್ನ ಮಗಲ್ ಕಿನ್ನೆಲ್ಲ ಬುಲ್ಪರ್ ಶಾಟ್ ಅನ್ಪುನು ಅವು ಬೋಡು ಒಂದು ಬೋಡು ಬಂದು ದೇ ಮೊಲೆ ಶಾಲೆಯಲ್ಲಿ ಬೈದು ನನ್ನ ಯೂನಿಫಾರ್ಮ್ ಇಜ್ಜಲ್ಲ ಅದೇ ಹಾಂ ಇನ್ನು ದೂರ ಹೊರೆಂಡು ಬನ್ನು ಹಾಂ ಕೋಲ ಹೊರೆಂಡು ಪನ್ನು ಕೋಲ ಹೊರೆಂಡು ಮಾತೆಲ್ಲ ಬಲೆ ಬನ್ನು
चरमुरी देत करपे पण चरमुरी देत करपल गे मातेरला बल्ले बका अवे यान पनंदिते ते इंक इते वीडियोಗೋಸ್ಕರ यान पोपिन कोल्हापुर ಜಾಸ್ತಿ ಇತ್ತೆ ಬಂಡ ತುವರ್ಲ ಇಷ್ಟ ಪುನ್ ಕೋಲಾ ನಂಗೆ ಮಸ್ತ್ ಇಷ್ಟ ಅಂಚದೆ ಯಾನ್ ಕೋಲ್ಹಾಪುರ पोपिನಿ ಇತ್ತೆ ಏನ ಬಂಡ ಅವೇ ಬನ್ನಿ ಯಾನ್ ಲೈಕ್ ಚಾನಲ್ ಲೈಕ್ ಮಲ್ಪಲೆ ಯಾನ್ ಈಸಿ ಆತ್ ಮಸ್ತ್ ಬಂಗೋಡಿ ಯಾನ್ ವಿಡಿಯೋ ಪುರ ಮಲ್ಪುನು ನಿಕ್ಲೆಲ್ಲ ಗೊತ್ತಿಪ್ಪು ದೇ ಪಂಡ ಇಲ್ಲ ದಟ್ಟಿಲ ಹೊಡ್ ಜೋಕ್ಲೆ ಕಲ್ಪೋಡು ಅವೆಡ್ದಕ ಫೋನಾಗ ಅವಡೆ ಪೋಯಿ ಇಡೆ ಪೋಯಿ ಬಂದಾಗ ಸಾವಿರ ನೆರಡೆಕ್ಕೆ ನೋಡು ಆಂಡಲ ವಿಡಿಯೋ ಮಲ್ಪೆಯಾನು ವಿಡಿಯೋ ಮಲ್ತದು ಪಾಡ್ಗೆ ಬಂತು ಅಂಚನೆ ಇತ್ತ ನಾನು ಕೈಪ್ ಮಲ್ಪೆಯಾನು ಕೈಪ್ ಮಲ್ತಾ ಇರ್ಬೇಕ ಮೊಲ್ ದುಂಬು ವಿಡಿಯೋ ಫಸ್ಟ್ಗೆ ಮೋಲಿ ಎಂಡತೆ ಮೋಲ್ ದುಂಬು ವಿಡಿಯೋ ಮಲ್ತೊಂತಲೆ ನಾ ಫಸ್ಟ್ ಚಾನಲ್ ಯಾ ಪಂಡತೆ ಪನ್ಪೆಯಾನು 2,000 ಸಬ್ಸ್ಕ್ರೈಬ್ ಅವರ ಪೂರ ಪನ್ಪೆ ಬಂದು ಫಸ್ಟ್ ಒಂದು ಚಾನಲ್ ಇತ್ತು ಫಸ್ಟ್ ಓಪನ್ ಮಲ್ತೊಂದಿನ ಮೊಲೆದತ್ರ ನಾನು ಯೂಟ್ಯೂಬ್ ಚಾನಲ್ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತಿದ್ದೆ ಆ ಬಂಡ ಮೋಲೆ ಬಾತಿರು ಅಂತೀನಿ ಅನಂತಲ್ಲ ದುಂಬೆ ಅಕಲ ಫೋನಿಂದಕಲ್ಲ ಪೂರ ಚಾನಲ್ ಬಂತು ದಯವಿಟ್ಟು ತೂತು ತೂದು ಅದ ಲಾಕ್ಡೌನ್ ಇತ್ತು ಅದ ಪನಂತಲು ಈರೊಂದು ಚಾನಲ್ ಓಪನ್ ಮಲ್ಪಲೆ ಏನು ಪಾತಿರು ಅದ ಫಸ್ಟ್ ಇಂಚ ಓಪನ್ ಮಲ್ಪರೆ ಅದಕ್ಕೆ ಪನ್ಪಿನಿ ಫಸ್ಟ್ ಮೋಲೆ ಏನು ಪನಂತದೆ ಅಲ್ಲೇ ಸಬ್ಸ್ಕ್ರೈಬ್ ಪಂಡ್ರೆ ನನ್ನ ಬರ್ಪುಜಿ ಗೊತ್ತುಲೆ ತೆಲ್ಪೆರೆ ಅಲ್ಲ ಮುಜಿನೆಟ್ಟುಲ್ಲೋಲು ಸಬ್ಸ್ಕ್ರೈಬ್ ಮಲ್ಪರೆ ಪಂಡ್ರೆ ಬರ್ಪುಜಿ ಪನ್ಗೆ ಪನ್ಗೆ ಸಬ್ಸ್ಕ್ರೈಬ್ ಪನ್ಪಿನಾರು ಅದ ಪನ್ಗೆ ಸಬ್ಸ್ಕ್ರೈಬ್ ಮಾಡಿ ಪನ್ ಪನ್ ಸಬ್ಸ್ಕ್ರೈಬ್ ಪಂಡ್ರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ಪಿನ್ ಇತ್ತೆ ಯಾನ್ ಕೈಪ್ ಮಲ್ಪೆ ಯಾನ್ಗೆ ಎಕಾಡ್ ದಿಂಚ್ ಕೈಪ್ ಮಲ್ಪೆ ಕೈಪ್ ಮಲ್ಪ ಅಂದು ಸಾಕಂಡು ಇತ್ತೆ ತೂಲೆ ಯಾನ್ ಹೂ ಮೀನ್ ಪೂರ ಇಟ್ಟು ಉಂಡು ಬಂದು ತೋಜಾವೆ ನಿಕ್ಲೆಗ್